ಹಲೋ ನಮಸ್ಕಾರ ನಿಖಿಲ್ ತೂ ಒಂದಿಲ್ಲಾರು AU ಕ್ರಿಯೇಷನ್ಸ್ ಯೂಟ್ಯೂಬ್ ಚಾನಲ್ ಎನಚಲ್ ಉಬರಡ್ಕ ಶೆಣೈ ಮಾಮ್ ನಮ್ಮೊಟ್ಟಿಗೆ ಶೆಣೈ ಮಾಮ್ ಉಲ್ಲೇರು ಗುರುಬಾಯ್ ಉಲ್ಲೇರು ಒಂಜಿ ಅಮ್ಗೆಲೆ ಬೇರೆದಾಯ್ತಾನೋ ಒಂಜಿ ಸರ್ತ ದೀತೀರಿ ಕೈನು ಆಯ್ತ ವಿಷಯ ಗೊತ್ತಿಜ್ಜಿ ತೂಕ ಓಕೆ ಪೋಯ್ ಎಂಕ್ಲೈತೆ ಇನಿ ಕಾಂಡೆ ಕಾಂಡೆ ಒಂಜಿ ರೈಡ್ ಬರ್ತದ ಶೆಣೈ ಮಾಮ್ ಒಳ್ಳೆ ಸರ್ ಒಂದು ಪ್ಲೇಸ್ ಪುದರ್ ಬಂದು ನಿಮ್ಗೆ ಗೊತ್ತಿಜ್ಜಿ ಹೀರೆ ಮಾಣಿಮೂಲೆ ಒಂದು ಒಂಜಿ ಪ್ಲೇಸ್ ಉಡಲ್ಲ ಸನ್ರೈಸ್ಗೆ ಒಂದು ಬತ್ತ ಸನ್ರೈಸ್ ಚೂರು ಮಿತ್ತು ಪೋಯ್ ಬುಕ್ಕ ಬತ್ತ ಅವು ಲಕ್ಕನಾಗ ಲೇಟನ್ನು ಎಂಕ್ಲ ದುಂಬುದ ವೀಡಿಯೋ ನಿಕ್ಲು ತೂದಿತ್ತಾರ ಆಯ್ತು ಟಿಕ್ಕ ಸ್ಪೆಷಲ್ ಇತ್ತಾನ ಅಂಚ ಟಿಕ್ಕ ಪೂರ ಅದು ತಿಂದದು ಜೆತ್ತಿತ್ತ ಒಂಜಿ ಒಂಜಾರ ಆತ ಜಪ್ಪನಾಗ ಅಂಚ ಲಕ್ಕನಾಗ ಒಂಜಿ ಆಜಾರ ಅದು ಬುಕ್ಕ ಶೆಣೈ ಮಾಮನ ಸ್ಪೆಷಲ್ ಟಿಕ್ಕ ತಿಂದು ಒಂಜಿ 2 ಸತಿ ಪೋದು ಬತ್ತೆ ಅಂಚ ಅಲ್ಲ ಸಮಸ್ಯೆ ಇಜ್ಜಿಂದು ಗೊತ್ತಾಂಡ ಅಂಚ ಅಂಕ್ಲ ಲಕ್ಕೊಂದು ಇತ್ತ ಮಾಣಿಮೂಲೆಗೆ ಬೈದ ಗುರುಬೈ ಒಳ್ಳೆ ಎಂಚ ಈ ಥರ ರೈಡ್ ಸೂಪರ್ ಇತ್ತು ರೋಡ್ ಕೂಡ ಆಫ್ ರೋಡ್ ಕೂಡ ಇತ್ತು ಫೋನ ಕೂಡ ಒಂದು ಆಫ್ ರೋಡ್ ಎಲ್ಲ ತಾಂಟು ನಮ್ಮ ಮೂಲೊಂಜಿ ಆಫ್ ರೋಡ್ ಉಂಟಿಗೆ ಅಲ್ಲಿ ಅವು ಭಯಂಕರ ಆಫ್ ರೋಡ್ಗೆ ಎಂಚ ತೂವಡು ಅದೇ ಪೋಪಣ ಎಂದಾಂಡ ಕಂಟಿನ್ಯೂಸ್ ಅದು ವೀಡಿಯೋ ಅಂತ ನನ್ನ ನೆಕ್ಸ್ಟ್ ಪಾಯಿಂಟ್ ಓಲು ಅವಳು ಟಿಕ್ಕ ಪೂರ ಅದು ತಿಂದದು ಜೆತ್ತಿತ್ತ ಒಂಜಿ ಒಂಜಾರ ಆತ ಜಪ್ಪನಾಗ ಅಂಚ ಲಕ್ಕನಾಗ ಒಂಜಿ ಆಜಾರ ಅದು ಬುಕ್ಕ ಶೆಣೈ ಮಾಮನ ಸ್ಪೆಷಲ್ ಟಿಕ್ಕ ತಿಂದು 2 ಸತಿ ಪೋದು ಬತ್ತೆ ಅಂಚ ಅದು ದಾಲ ಸಮಸ್ಯೆ ಇಜ್ಜಿಂದು ಗೊತ್ತಾಂಡ ಅಂಚ ಅಂಕ್ಲ ಲಕ್ಕೊಂದು ಇತ್ತ ಮಾಣಿಮೂಲೆಗೆ ಬೈದ ಗುರುಬೈ ಒಳ್ಳೆ ಎಂಚ ಈ ಥರ ರೈಡ್ ಸೂಪರ್ ಇತ್ತು ರೋಡ್ ಕೂಡ ಆಫ್ ರೋಡ್ ಕೂಡ ಇತ್ತು ಫೋನ ಕೂಡ ಒಂದು ಆಫ್ ರೋಡ್ ಎಲ್ಲ ತಾಂಟು ನಮ್ಮ ಮೂಲೊಂಜಿ ಆಫ್ ರೋಡ್ ಉಂಟಿಗೆ ಆಫ್ ರೋಡ್ಗೆ ಎಂಚ ತೂವಡು ಅದೇ ಪೋಪಣ ಎಂದಾಂಡ ಕಂಟಿನ್ಯೂಸ್ ಅದು ವೀಡಿಯೋ ಅಂತ ನನ್ನ ನೆಕ್ಸ್ಟ್ ಪಾಯಿಂಟ್ ಓಲು ಅವಳು ತಿಕ್ಕ ಎಂಕ್ಲೆತ್ತೆ ಮಾಣಿಮೂಲೆ ವ್ಯೂ ಪಾಯಿಂಟ್ ಉಳ್ಳ ಸಣ್ಣಂತೆ ಮಿತ್ತು ಬತ್ತಾಂಡು ಇಜಿನ ಬಾರಿ ಶೋಕದ ವ್ಯೂ ಇತ್ತಂಡು ಮುಜಿ ಗಾಡಿ Jawa-42 FZ and Thunderbird. ಶೆಣೈ ಮ್ಯಾಮ್ ಒಂದು ಪ್ಲೇಸ್ ಅಂದ ಮಾಣಿಮೂಲೆ ಉಲ್ಲ ನಾನು ಮಾಣಿಮೂಲೆ ದಾಕೋಡಿ ಬುಕ್ಕ ಈ ಕೋಡಿಗೆ ಶೆಣೈ ಮ್ಯಾಮ್ ಅಲ್ಲಿ ಮೋನೆ ಕಪ್ಪು ಬರ್ಪು ನಾನೆ ತಿರುಗಿಲಿ ಪಲ್ಲೆ ಸಾಯ್ತಾರ ಬಂದಿದ್ದಾರೆ AU ಕ್ರಿಯೇಷನ್ಸ್ ಒಂಜಿ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಹಣ ಒಂದು ಕೇಳೋದು ಗಂಟೆ ಬೊಟ್ಟಿನ ಒಂದು ಶಬ್ದ ಉಂಟಪ್ಪ ಅವು 400 ರೂಪಾಯಿ ಅಂದು ಮಾರೆ ರೈಟ್ ಲೆಫ್ಟ್ ರೈಟ್ ಎನ್ನ ಶೂದಲ್ಲಿ ಹೆಂಚುಂಡು ಬಾರಿ ಶೋಕು ಉಂಟು ಆಗಲಿಗೆ ನಂಜಾಪು ಅದು ಶೋಕದ ವುಡ್ಲ್ಯಾಂಡ್ ಶೂ ಅವು 4,000 ನಿಗ್ಲಿದ್ದ ಆಯ್ತಪ್ಪ ಆತಿರುವಾರ ಮಾರಿ ಅವು ವುಡ್ಲ್ಯಾಂಡ್ಯಾ ಅಂದು ಅವೇ
ಟಿಕೆಟ್